ಇಲ್ಲ ಮನ್ನದ ಕರದು ಮಂತೊಂತೆರಿಗೆ ಐತ ಅವಶೇಷ ಉಂಟಾತಿ. ಕಬಾಬ್ ಸುಂದರಿ ಕಬಾಬ್ ಸುಂದರಿ ಇವತ್ತು ಕಬಾಬ್ ತಿಂದದೆ ಪೂರ ಖಾಲಿ ಮಂತಲ್ಲ ಅಂದ್ ಮಾರೆ. ಈಗ ನಾವು ಪೂರ ಹಿಸ್ಟೋರಿಕಲ್ ಪ್ಲೇಸ್ ಎಂಗ್ಲೆ ಒಟ್ರಾಸಿ ಎಕ್ಸೈಟ್ಮೆಂಟ್ಗೆ ಫೋಟೋ ಅನ್ನ ಇದು ಈತ ಮಾತ ಸಮ್ಮನದ ಹಿಂದಿರು ಮೊಗಲು ಆಂಡಾಲ ಮೊಗಲೆ ಕೊಡು ಹೋಗ ಕೊಂಡು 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 ಮೆಲ್ಲ ಮಾರ ಓ ಮೆಲ್ಲ ಮಾರ ಓ ಮೆಲ್ಲ. ಹಾ ಬೋಲೆ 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 ಆನ್ ಆನ್ ರೋಡ್ ಅತ್ತೆ ಪೋಲೆ. Hi welcome back to B K Krishan YouTube channel. ಇನಿ ಎಂಕ್ಲೊಂಜಿ ಸಮ್ಮನಾಗ ಬಿದ್ದಾಡೊಂದುಲ್ಲ ಇನಿ ರಡ್ಡ್ ಸಮ್ಮನ ಉಂಡು. ಒಂಜಿ ಮಣೇಲ್ ಸೈಡ್ ಬೊಕ್ಕೊಂಜಿ ನಮ್ಮ ಅಶೋಕನ ಅಲ್ಪ ಅಂಚ ಪಿದಾಡೊಂದುಲ್ಲ ಅವು ಬಯ್ಯಾಗ ಉಪ್ಪಣೆ ಅಶೋಕನ ಅಲ್ಪ ಅಂಚ ಅಡೆಪಾಯರುಂಡು. ಬೊಕ್ಕ ಮಣೇಲ್ಡ್ ಇತ್ತೆ ಮಧ್ಯಾಹ್ನಗ್ ಅಂಚ ಮಧ್ಯಾಹ್ನಗ್ ಪಿದಾಡ್ನಿ ಇತ್ತೆ ಪೋಯಿ ಅಡೆ ಪೋದು ನಮಕ್ ಸೀದಾ ಅಶೋಕನ ಅಡೆ ಬಯ್ಯಾಗ ಬರ್ರೆ. ಚಾ ಎಂಕ್ಲು ರೆಡಿ ಅದು ಪೋವೊಂದುಲ್ಲ ಅಣ್ಣೆ ಡ್ರೈವಿಂಗ್ ಅಂತೊಂದುಲ್ಲೆ ಅತ್ತಿಗೆಲ್ಲೆರು ಚೈತ್ರಲ್ಲಾಲು ಅಂಚ ಇನಿ ಅತ್ತಿಗೆನ ಅಜ್ಜಿಲ್ಲಾಡು ಸಮ್ಮಾನ ಎಂಕ್ಲೆಗ್ ಅಕಲ್ನ ಬೂತೋಗ ಮತ್ತು ಆಪಿನ ಇಲ್ಲಿಗೆ ಚಾಟೆ ಪೋವೊಂದುಲ್ಲ ಅಲ್ಪ ಅದು ಬೊಕ್ಕ ಅಶೋಕನ ನಡೆ ಬರ್ರೆ. ಹಾಂ ಅಂಚತ್ತೆ ಲೇಟ್ ಆಂಡ್ 12 ಗಂಟೆ ಆಂಡ್ ನಮ್ಮ ಮನೆಯಲ್ಲಿ ಎತ್ತೊಡನ ಸುಮಾರು ಉಂಡು. ಚಾ ಪೋವೊಂದುಲ್ಲ. ಚೈತ್ರ ಬಾವಲಿ ಡ್ರೆಸ್ ಬಾರ್ದಲ್ಲಿ ಬಾವಲಿ ಟೈಪ್ ರಾವಕ್ಕೆ ಅಲ್ಲ. ಅಂಚ ಸುಮಾರು ಸಮ್ಮಾನ ಆಂಡ್ ನಲ್ಲ ಕೆಲವು ಸಮ್ಮಾನ ಬಾಕಿ ಉಂಡು. ಚಾರಣ ಪೋದು ರಡ್ಡು ಉಂಡದು ಪಕ್ಕ ಬಯ್ಯಗ ಕೂಡ ಉಣಿಯರುಂಡು. ಪೋದಲ್ಲ ಇತ್ತೆ ನಮ್ಮ ಇಲ್ಲದಲ್ಪದ ರೋಡು ಒಂದು ಹೊರತಾನೆ. ತಲಪಾಡಿ ಎತ್ಯ Talapady toll Navayuga Udupi tollway private limited ಕಾಸೆ. ಚೈತ್ರನ ಚಿಕ್ಕಲ್ಲರದಿ ಚೈತ್ರನ ಚಿಕ್ಕ ಟೋಲ್ ಡೇ ವರ್ಕ್ ಮಲ್ಕೊನು ಅಂಡ ಇನಿ ಇಜ್ಜೇರನ್ ತೋಜುನು ಸಂಡೆ ಅತ್ತಿ ರಜನಾ. ಫಾಸ್ಟ್ ಟ್ಯಾಗ್ ಫಾಸ್ಟ್ ಟ್ಯಾಗ್ ಪನ್ಪೆರಪ್ಪ ಒಂದು ಫಾಸ್ಟ್ ಟ್ಯಾಗ್ ಸ್ಲೋ ಟ್ಯಾಗ್ ಗೊತ್ತಾಪ್ಸಿ ಗಾಡಿ ಅಂತ ನಾವಲೇ ಉಂಟು ಹೋಗ್ಬೋದು. ಓ ಈ ರೆಡ್ಡೆ ನರಮಾಣಿ ಅನ್ನ. ಹಾ ಬೋಲೆ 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 ಆನ್ ಆನ್ ರೋಡ್ ಅತ್ತೆ ಪೋಲೆ ರೋಡ್ ಆತ ಬೊಕಂಜನ ಆನ್ ಪೋಲೆ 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 ರೋಡ್ ಉಂತ ಅವನು ಉಂತ ಅದು ಕೂಡ ಓರ್ ನಾನು ಪೊಡ್ಚಂಡ. ಓ ದ್ಯಾವರಿ ವಾರ್ನ ಬಾರೋಡ್ ತಬಕ ಅಂಚತಿ ಇದು ಬೋಪಿನ ಗೇಟ್ ವಾಟರ್ ಬೇಣ್ಣದು ಕೊಡು ಗೇಟ್ ವಾಟರ್. ಓಕೆ ಇಲ್ಲಿ ಎತ್ತ ಒಂದು ಬರ್ತೇನೆ ಶ್ರೀ ವಿಷ್ಣುಮೂರ್ತಿ ಪಡು ದೇವಸ್ಥಾನ ಮುಲಂಜಿ ಮಳಲಿ ಮಳಲಿ ಅಲ್ಪ ಮುಲಂಜಿ ಪಡು ದೇವಸ್ಥಾನ ಉಂಡಿಗೆ ಒಂಥರ ಕಾಡಾನದೆ ಕಾಡೆ ಹಳ್ಳಿ ಇಂಚಿ ಪೂರ ಜಾಸ್ತಿ ಹಳ್ಳಿ ಅಂಚಿನ ಅಂಚಿ ಕಂಡಲೆ ಮಲ್ಲ ಕಾಡು ಬಸ್ ಮೂರು ಬತ್ತಿರ್ಗ ಓ ನಡುಟೆ ಮುಂದಿರ್ಗ ಆಗ್ಲ ಜಾಲ್ಡ್ ಬಸ್ ಉಂಟಾವೆ ಅಂದ್ರೆ ಬಾರಿ ಡೇಂಜರ್ ರೋಡ್ ಮಾತ್ರ ಬಿತ್ತೆ ಉಂಟದೊಲಿ ಉಂಟದಲೆ ಕಾಂಡ ಇಲ್ಲಿ ಪೋಯ್ದೆ ಅವಳು ಜಾಲ್ಡ್ ದಾಲಿಜ್ಜತೆ. ಜಾಲು ಚಪ್ಪಾಲೆ ಅಂದಾಜು ಓಲು ಜಾಲು ತಿರ್ಗಾರ ಲೆಫ್ಟ್ ಬೇರೆ ಇಂಚಿನ ಆಯ್ತ ರೋಡ್ ದಾಯ್ತ ರೋಡಿ ಆ ಮೂಲೆ ಲೆಫ್ಟ್ ಉಂಡು ಆಯ್ತು ಗೊತ್ತು ಜನಕ್ಕೆ ಆ ಲೆಫ್ಟ್ ತೋಜುಂಡು ಬಾರಿ ಡೇಂಜರ್ ರೋಡ್ ಸೈಡ್ಗೆ ದಾದ ಒಂಜಿ ಕಟ್ಟೆರಲ್ಲ ಇಲ್ಲಿ ಎತ್ತಂದು ಬರ್ತದೆ ನಮ್ಮ ಬಗ್ಗೆ ಎತ್ತನಾಗ ಏ ಪಲ ಲೇಟಿ ಬೇಗ ನೀ ಬೇಗ ಅದ ಲೇಟ್ ಆಯ್ತು ಬೇಗ ರೆಡಿ ಚಕ್ಕುಲಿಂದು ಒಂದು ವಾತ ಇಷ್ಟು ಜನ ಉಂಟು ಇಷ್ಟು ಜನ ಉಂಟು ಮಾರಾಯ ಎಷ್ಟು ಜನ ಉಂಟು ಅಂಚ ಎತ್ಯ ಇಲ್ಲಡೆ ಎತ್ಯ ಇನ್ನಿರು ರೆಡಿ ಇಲ್ಲ ಬಾವೇರು ಬರ್ತೀರಿ ಬಾವೇರು. ನಮಸ್ಕಾರ ದನಿ. ಜಪ್ಪುದಿ ದಾನೆ. ನಮಸ್ತೆ ಬಾವೇರ್ ಎಂಚೋಲ್ಲರ್ ರಜನಾ ಇನಿ ನೈಟ್? ಆ ನೈಟಾ? ನಮಸ್ಕಾರ. ಹಾಯ್ ಹಾಯ್ ದಾಂದಿ ಹಾಯ್ ದಾನೆಗೆ ಅಡ್ಡ ನಿಲ್ಪನಲ್ಲಿ ಐಸ್ ಜೆರಾಕ್ಸ್ ಜೋಕಲ್ ಮಾತಾ. ಹಾಯ್ ಕಿಡ್ಸ್ ಅಲ್ಲೇ ಬಲ್ತೀನಿ ಐಸ್ ಜೋಕಲ್ ಬರ ಬಿಡ್ಚೋ ದಾದಾ ತಂದ್ರಿ ಇವೇ ಕಬಾಬ್ ಬೂರ್ಂಡು ಕಬಾಬ್ ಸುಂದರಿ ತನ್ವಿಷಾ ಅದೇ ಒಬ್ಬೋ ಪರ್ನಾಗ ದಾಲ ಇದು ಹೆಚ್ಚಲ್ಲ ಸುರು ಪರೋಣ ನಾನ್ ಸ್ಟಾಪ್. ಬರ್ತ್ಡೇ ಗಿಫ್ಟಾ ಎಂಜಿನ ಅದೇ ಎಂಕ್ಲೆಗಿಜ್ಜ ಎನ್ನ ಬರ್ತ್ಡೇ ಕೋಡೆ ಕೊರು ಒಂಜಿ ಕಬಾಬ್ ಅನ್ನ ಕೊರು ಇನ್ನ ವಾಚಾ. ಹಾಂ ಕಬಾಬ್ ಸುಂದರಿನ ಗಿಫ್ಟ್ ಅದಾ. ನಮ್ಮ ಬೇತಿ ನಮ್ಮ ಕುಶಾಲ ಅಂಚನೆ ಕಬಾಬ್ ಅಂತ ಇಷ್ಟ ಅವು ಕೈಟಿ ತಂದಾಕ್ಲೆ ಅವು ಬಚ್ಚ ಒಂದು ಬಾಡ್ಲಿ. ಕಿಡ್ಸ್ ಫುಲ್ ಕಿಡ್ಸ್ ಜೋಕ್ಲೆ ಮಾತ್ರ ರಜೆ ಅದು ಬಾರಿ ಜಾಲಿ ಅದ ಬರೇ ರಜೆ ಉಂಡ ಬರೆತ್ತಿ ಜನ ಅದ ಅಂದ ಬರೆತ್ತಿ ಜನ ಬರೆದ ಅಂಡ ಇಂದುವಾ ಹಾಂ ಮೂಜಿ ಬುದಾರ ಒಟ್ಟಿಗೆ ಏರ್ನ ಮಾತಾಡ್ತೀನಿ ಏತ್ನೇ ಇಸವಿ ದೆಪ್ಪಗನಾರ ಪೂರ್ವ 92 92 ಮದಿಮೈನ ಶ್ರೀಮತಿ ಚಿಸಮೋಹಿನಿ ಸಂಜೀವ ಬಾ 92 the ಮದ್ಮದ ಕಾಕಜಿ ತೋಲೆ ತೋಗು ಕುಲ ಚೂರ ಅವು ಗ್ಲಾಸ್ ಒಂದು ಬರ್ತದೆ ಉಂಟು. ಮೋಹಿನಿ ಮೋಹಿನಿ ಆಯ್ತಾ? ಹಾಂ ಉಂಟು. ಮೋಹಿನಿ ಅಕ್ಕ ಮೋಹಿನಿ ಅಮ್ಮನ ಭಾರಿ ಉಂಡು ಅತ್ತ ಕಬಾಬ್ ಸುಂದರಿ ಕಬಾಬ್ ಸುಂದರಿ ಇವತ್ತು ಕಬಾಬ್ ತಿಂದದೆ ಪೂರ ಖಾಲಿ ಮಂತಲ್ಲ ಅಂದ್ ಮಾರೆ ಉಂಡದ ಉಂಡ ಓ ದೇವರೇ ನಾ ಬಂದ್ಪೆ 1987 ಆಯಿನಂಚಿನ ಇಲ್ಲೊಂದು ತುಂಬುದ ಪಿರಾಕದ ಇಲ್ಲು ನಾ ಮಾಡಿದೆ ಮೂಲೊಂದು ಕೆರೆ ಉಂಡಿಗೆ ಅಂಚ ಕೆರೆ ತೂದು ಬರ್ಕ ಕೆರೆನಾ ಕಿತ್ತು ಕಿತ್ತು ಪುಲೆ ಮಲ್ಲ ಮಲ್ಲ ಪುಳಿತ ಮರ ಪುಳಿತ ಮರ ಭಾರಿ ಕಮ್ಮಿ ತೀಯರೆ ಇವತ್ತು ಮಲ್ಲ ಪುಳಿತ ಮರ ಉಂಟು ರಡ್ಡುಂಟು. ಇಂದುವಾ ಕೆದುವಾ ಕೆದುವಾ ಹುಲಿ ಆತನ ಹಾಂ ಓ ಎಂಡೆಡ್ ಅದೇ ಪೋಲೆ ಅಲ್ಲೊಂದು ಇಚ್ಚದ ಪ್ರಾಬ್ಲಮ್ ಇಚ್ಚದ ನೀರಿಜ್ಜಿ ನೀರಿಜ್ಜಿ ಮಾತ್ರ ಅಂದು ಒಂದು ಕೆದು ನೆಡ್ಡಂದು ನೀರೊಂದು ಇಂಚ ಸ್ವಲ್ಪ ಬರ್ಪುಂಡ ದಾಲ ಬರ್ಪುಜ್ಜ ಅನ್ನತೆ ನೀರು ಇಂಚ ಹಾಗೆ ಹೊಸರ್ದ ನೀರಾ ಮೀನು ಬರಂಡು ತೂಲೆ ಕೆದು ಕೆದು ಎಲ್ಲಿಯ ಎಲ್ಲಿಯ ಕೆದು ಒಂದು ಆ್ಯಕ್ಚುಲಿ ಇತ್ತೆ ಬರ್ಸ ಪೋಯಿ ಬೊಕ್ಕ ನೀರು ಅಂತ ಇಜ್ಜಿ ಚೂರು ಹೊಸಾರು ಕಮ್ಮಿ ಆಗ್ತದೆ ಅದೇ ಹಾಂ ಒಂದು ಮಲ್ಲ ಎಡ್ಡೆ ಮಲ್ಪೊಲಿ ನೀನು ಎಡ್ಡೆ ಮಲ್ಪೊಲಿ ದಾಲಿಜ್ಜಿ ಆ ಪಾಯಿಂಟ್ ಮಸ್ತ್ ಗುಂಡಿ ಅಲ್ಪ ಎಲ್ಲ ಕೆಸರಿತ್ತನಲ್ಲ ಗುಂಡಿ ಅಂದ ತುಲ್ಲ ಮೂಲ ಮಣ್ಣದ ಕರದು ಮಂತೊಂತೆರಿಗೆ ಆಯ್ತಾ ಅವಶೇಷ ಉಂಟಾತಿ ತುಲೆ ಏತೇತ್ ಮಲ್ಲ ಮಣ್ಣದ ಕರ ಬಿಸಾಲೆ ಮಲ್ಲ ಬೆಂದ್ರದ ಅಂದು ಅದ ಬೆಂದ್ರದ ಕರ ದುಂಬು ಮೇರ್ನ ಎನ್ನ ಮಾಮಿನ ಅಜ್ಜಿ ಅಜ್ಜತ್ ಮಾಮಿನ ಮಾ ಇರ್ನ ಅಮ್ಮತೆ ಹಾಂ ಮಾಮಿನ ಅಮ್ಮ ಮೂಲ ದುಂಬು ಕರ ಮಲ್ತೊಂದಿತ್ತರಿಗೆ ತಗೋರಿ ವಂಡ ಹಿಂದೆಟ್ಟ ನೆಟ್ಟು ಮಲ್ಪುನ ಸರ್ತದಿಲ್ಲ ಮರಂಕನೆ ಇಂಚನಾ ಅಂಚ ಹತ್ತು ಬಾಲೆ ಅವು ಅಡಿಟ್ ಪಿರೊಂಜಿ ಗುಂಡಿಡು ಇನ್ನೇನು ತಿರ್ಗಾರ ಹಾಂ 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 ಇಂದಕ್ಕೆ ಕೂಡ ದಾದನ ಬರ್ಪಣ ಅಂಚಿ ಮಿತ್ತಿಗೆ ಬರ್ಪುಜಿ ಅಡಿಕ್ ನೆಕ್ ನೆಕ್ ಒಂಜಿ ಎಂದೆತ್ತಲಕ ಒಂದು ಲಾಕ್ ದಲಕ ನೆಕ್ ತಿರ್ಗಾರ ನೆಕ್ ಆಯಿಲ್ ದಾಯ್ತಲ್ಲ ಪಾರ್ದ ನೋಡ್ಬೇಕು ಅವು ರೌಂಡ್ ಶೋ ಇಜ್ಜ ಅಂತೆ ಮಾತೊಂದು ಇಜ್ಜ ಆಯ್ತಾ ಬೇತ್ ಪೂರ ಅವಶೇಷಗಳು ಮಾತ್ರ ಇಲ್ಲಿ ಇಲ್ಲ ಪೂರ ಬಿಸಲೆ ಮಾತ್ರ ಉಂಟು ಮಲ್ದೀತನ ದುಂಬು ದುಂಬು ಪೂರ ಮಲ್ದೀತನ ಬಿಸಲೆ ಉಂಟು ಗೊತ್ತಲ್ಲ ಇಂದು ಪೂರ ತೂಲ ಮಲ್ಲ ಮಲ್ಲ ಬೆಂದುರ್ದ ಮಂಡೆ ಲೆಕ್ಕ ಅದ ಎಂಚ ಮಲ್ದುಪ್ಪೇರು ಆತು ಮಲ್ಲ ಅದೇ ದುಂಬು ದುಂಬು ಅಂಚ ದುಂಬು ಮಾತ ಮಣ್ಣದ ಕರ ಮೂಲ ಮಲ್ತೊಂದಿತ್ತಿರಿಗೆ ಅಂಚ ನಮ್ಮ ಒಂಜಿ ಬತ್ತನೆ ಟೈಮ್ ತೀಯಾರಂಡು ಮೂಲ ಒಂಜಿ ಮಣ್ಣದ ಕರ ಉಂಟು ಪೂರ ಡಿಫ್ರೆಂಟ್ ಆತುಂಡು ಸ್ಟೈಲ್ ಡಿಸೈನ್ ಪೂರ ಉಂಡು ಇತ್ತು ಬೇತಲೆ ಇಂಜಿನ ಉಪ್ಪು ಅಂದು ಮೂಲು ನಾಟೊಂದು ಉಂಡು ಶೇ ಪೂರ ಕೆಲವು ಎಡ್ಡೆ ಅಂದು ಆತ ಖಾರ ಮಾತ ಮಲ್ಪಣ ಇತ್ತೆ ಮಾತ ಇಜ್ಜ ಅದು ಮಾತ ಇಲ್ಲಿ ಇಲ್ಲ ಪೂರ ಮಲ್ತೊಂತೀರಿ ಪಂತು ಯಾರದ ಕ್ಲೀನ್ ಪೂರ ಪಂತು ಕ್ಲೀನ್ ಪಂತು ಇದೆ ಇಂಚ ಮಲ್ಪೊಂದು ಅದೇ ಒಂದು ಮಾತ ಕಂಡ ಮುಕಲ್ನ ಇಂಚ ಇತ್ತೆ ತಮ್ಮ ಈ ಸರಿ ಮಲ್ದಾರ ಈ ಸರಿ ಮಲ್ದಾರ ಹಾಂ ಕುಕ್ಕುದ ಮರ ಉಂಡದ ಕುಕ್ಕುದ ಮರ ಉಂಡು ಗೆಲ್ಲು ಮಾತ್ರ ಇಂಚ ಕಡುಪು ಜರೆ ಆ ವೈರ್ಗೆ ತಾಗನಾಗ ನಮ್ಮ ಕರೆಂಟದ ವೈರ್ ಹೋತನು ತಿಕ್ಕಿದಲ್ಲ ಅಲ್ಪ ತಿಕ್ಕಿದ್ದಾನೆ ಮೂಲೊಂಜಿ ತೂಲೆ ಮಲ್ಲ ಕುಕ್ಕುದ ಮರ ಉಂಟು ಕೊಂಚ ತೆಕ್ಕಿದ ಮರ ಉಂಟು ಕೊಂಚ ಓಲ ಕುಕ್ಕೇನ ಪೂರ ನಮಕ್ ಹಳ್ಳಿಡೆ ಮಾತ್ರ ತೀಯರ ದಿಕ್ಕು ಪೇಂಟೆಡ್ ಇಜ್ಜಿ ಅರ್ತಿದ ಮರ ಮೂಲು ಅರ್ತಿ ಯಾವೊಂದುಂಡು ಆತೇನ ನಿಜ ಆತಿ ಜಿತ್ತೆ ಅರ್ತಿದ ಮರ ಪೆರಡ ತೂಲೆ ಒಂಜಿ ಕಬಾಬದ ಪೀಸ್ ತನ್ನ ಜೋಕ್ಲೆಗ್ ಕಟ್ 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 ಮಂತದ ಕೊರೋನುಂಡು ಪೆರಡೆ ಏರು ಮಾತಾಡಲ್ಲ ಬರ್ಪಾವಾಗ ಈಗ ಬಲೆ ಅವ್ರ ಅಂಚಿಗೆ ಸೀದಾ ತಿರ್ಗೋದು ಬರ್ಬಾ ಮಾಮಿ ಮಾತಾಡಲ್ಲ ಜೋಗ್ಲೆ ಕಬಾಬ್ ಸುಂದರಿ ಟಾಟಾ ಈ ಕಬಾಬ್ ತಿನ್ಪುನೆ ನಾನು ಪಾಡಿಜಿ ತನುಷ ನಮ್ಮೆ ರಮೇಶ್ ಅನ್ನಾಗೆ ಎತ್ತರು ಈ ಕಬಾಬ್ ತಿನ್ಪುನ ಬರ್ಬಾ ಟಾಟಾ ಹಾಂ ಅವು ಪಡೋದಾ ಓಡ ಅಂದು ಭೂತಗವನ್ನ ಬಾತೋಲಿ ಭೂತಗವನ್ನ ಬಾತೋಲಿ ಮೊಬೈಲ್ ಟಾಟಾ ಅಂಚ ಎಂಕ್ಲು ಒಂಜಿ ಸಾಮಾನ ಮುಗಿದು ಬಿದಾಡಿಯ ಒಂಜಿ ಫುಲ್ ಆಂಡ್ ಪಮ್ಯತ್ತಿಗೆನ ಅಜ್ಜಿಲ್ಲಾಡು ಬಾರಿ ಗಮ್ಮತ್ತು ರೆಡ್ ಬಾರ್ ಲೈಕ್ ಆತ ಈಗಿನ ಮಾಮನ ಇಲ್ಲ ಅಜ್ಜಿಲ್ಲ ಹಾಂ ಅಂಚ ಬಾರಿ ಶೋಕುದು ಒಂಜಿ ಒನಸ್ ಸೂಪರ್ ಆತಂಡು ಅಂಚ ನಾನು ನೆಕ್ಸ್ಟ್ ಕೂಡ ಒಂಜಿ ಕಡೆ ಒಣಸ್ ಒಣಸ್ ಒಂಜಿ ಬುಟ್ರೆ ಎಂಕಲ್ ಒಣಸೇ ಒಣಸ್ ಎಂಕಲಿಗೆ ಅಂಚ ಪೊಯ್ ಸೀದಾ ಆಯ್ತಾ ಈ ಡೇಟ್ ಒಂಜಿ ಬೇತೊಂಜಿ ಪ್ಲ್ಯಾನ್ ಉಂಡ ವಾಪನ ಗೊತ್ತುಜಿ ತೂಕ ಅಂಡ ಪೋಪಿನ್ ಇಜಿ ನೆಚ್ಚು ಓ ದೇವರೇ ತೂಲೆ ಸತ್ಯ ಪಂಡ ನಂಬುಜೇರು ಮಗಳು ಸುಳ್ಳು ಪಂಡ ರಪ್ಪ ನಂಬುವೇರು ಎಂಕಲು ಇತ್ತೆ ಒಂಜಿ ಪ್ಲೇಸ್ ಪೋಂದಿಲ್ಲ ನಮ್ಮ ಅಡ್ಯಾರ್ಗ್ ಅಲ್ಪ ಒಂಜಿ ಹೆಲಿಕಾಪ್ಟರ್ ಬೈದನ್ಗೆ ಅಂಚ ಅವಲ ಕುಲ್ಯರ ಆಪುನ ತೂಪಿನಿ ಇನಿ ಐತಾರ ಐತಾರ ಏನಿಡ್ದವರ ಜನ ಜಾಸ್ತಿ ಇಪ್ಪುಂದು ಆಪುಂಡು ಚ ಗುಡಿ ಏರ್ನ ಕುಲ್ಲುಣಿ ಇಜಿನವಲ್ಲ ಸೈಡ್ ನೇಲೇರಲ್ಲ ಬುಡ್ಪೇರ ತೂಕ ಬಾಕಲ್ ಹಾಂ ಜನ ಜಾಸ್ತಿ ಇತ್ತನ ಸೀದಾ ಇಲ್ಲಡಿ ಎಂಗಲ್ನ ಇಲ್ಲಡಿ ಅವೇ ನಮ್ಮನೇ ಇಲ್ಲಡಿ ಅಂಚ ಅಂಚ ಪೋಯಿ ಬೊಕ್ಕ ಗೊತ್ತುಜಿ ನಮಕ್ ಅಲ್ಪ ಟಿಕೆಟ್ ಮಾತ ಏತುಂಡು ದಾದನ ಗೊತ್ತುಜಿ ಪೋ ತೂಕ ಪೋಲೆ ಪೋಲೆ ಅಕ್ಕ ಪೋಲೆ ಪೋಲೆ ಅಕ್ಕ ಅಂಚ ಅಂಚ ಪೋಂದುಲ್ಲ ಎಂಚಾಲ ಒಂಜಿ ಹೆಲಿಕಾಪ್ಟರ್ ಕುಲ್ಲೋಡುಂದು ಮನಸ್ಸು ಹೆಲಿಕಾಪ್ಟರ್ ಕುಲ್ಜಾರ ಹೆಲಿಕಾಪ್ಟರ್ ಕುಲ್ಲು ಜರಿಗೆ ಅತ್ತಿಗೆ ಚೈತ್ರ ಅಲ್ಗುಲ್ಲಲ್ ಈ ಒಂಜಿ ಐತ ಎದುರು ಕೊಟ್ಟೆ ಒಂಜಿ ಅಂಟಾದ ಬಿಡು ಅಸೈನ್ಮೆಂಟ್ ಈ ಡೇಟ್ ಅವು ಗೊತ್ತಾ ಮೆಲ್ಲ ಈ ಡೇಟ್ ಒಂಜಿ ಅವು ದುಂಬುದ ಪಿರಾಕದ ಬನ್ ಒಂದು ಅರ್ಧ ಈಗ ನಾವು ಪೂರೈತಿ ಹಿಸ್ಟೋರಿಕಲ್ ಪ್ಲೇಸ್ ಎಂಗ್ಲೈಕ್ ಕೊಟ್ರಾಸಿ ಅಸೈನ್ಮೆಂಟ್ಗೆ ಫೋಟೋ ಅನ್ನ ಅಚ್ಚ ಎಂಕಲ್ ಇತ್ತೆ ನಮ್ಮ ಪಟೀಲ್ ಎತ್ಯ ಬೊಡದಿನ ಇಲ್ಲುವ ಮೂಲೆನೆ ಪೋಯಾರ ಕೊಡಕಲ್ಲು ಮೂಲ ಆಮೇತ ಗುಡ್ಡೆ ಕಡತನ ಉಂಡು ಬೊಡದಿನ ಇಲ್ಲಿ ಮೂಲೆ ಪೋಯಾರ ಅಪ್ಪಣತಿ ದತ್ತನ ಪೋಯಾರ ನಾಲ್ನಾರು ಹಾಂ ಸಹ್ಯಾದ್ರಿ ಕಾಲೇಜ್ ಅತ್ತ ಸಹ್ಯಾದ್ರಿ ಅಲ್ಲದ ಸಹ್ಯಾದ್ರಿ ಅಲ್ಲ ಅಂತ ನಮ್ಮ ಸಹ್ಯಾದ್ರಿ ಕಾಲೇಜಿಗೆ ಬತ್ತ ಅಂಚ ಇತ್ತೆ ರೆಡಿ ಆದುಂಡು ಮೂಲು ನಮ್ಮ ಹೆಲಿಪ್ಯಾಡ್ ಇತ್ತೆ ಓಲ ಮಿತ್ತರೆ ಪೋತುಂಡು ಬೈಜಿಗೆ ತಿರ್ತರಿ ಅಂಚ ಮತ್ತೆ ಪೋತು ಓಡು ದಾದ ವಿಷಯ ನಮಕ್ ಚೂರು ಲೇಟ್ ಆನಿತ್ತೆ ನಮಕ್ ಮಸ್ತ್ ಜನ ಇತ್ತಂದ ಪೋಯರಿಜ್ಜಿ ಓಲ ತಿಕ್ಕಂಡ ಚಾನ್ಸ್ ತಿಕ್ಕಂಡ ಪೋಪಿನಾತಿ ಒಂದು ಜಿ ಪಿ ಎಲ್ ಉತ್ಸವ್ ಪನ್ಪಿನ ಒಂಜಿ programme G S B event ಅಂಚ ಪೂರ ಸೆಟಪ್ ರೆಡಿ ಆತನ ಮೂಲು ಫ್ಲೈಟ್ ಫ್ಲೈಟ್ ಹೆಲಿಕಾಪ್ಟರ್ ಪೋಯಿಂದ ಬರ್ತೇನೆ ಅವು ನಮ್ಮ ಕಾಪಿ ನತ್ತೆ ಅವು ಪರ್ ಹೆಡ್ಗೆ 4000 ರೂಪಾಯಿಗೆ ಅಂಚ ಅಂಚ 4000 ಕೊರ್ದು ಪೋಪಿನ ಅದು ನಾ ಮಾಡಜ್ಜಿ ನಮ್ಮ ಬಸ್ ಪೋಯಿ ಹಿಡ್ದು ಅಂಚ ನಮಕ್ಕೆ ಹಿಡ್ದು ಸೀದಾ ಬ್ಯಾಂಗ್ಳೂರ್ಗೆ ಹೋದ ಬರಲಿ 2000 ರೂಪಾಯಿ ಅದ 2000 ರೂಪಾಯಿ ಅದ ಫ್ಲೈಟ್ 2500 ಫ್ಲೈಟ್ ಟಿಕೆಟ್ ಉಂಟು ನಮಕ್ಕೆ ಜಂಬರ ಒಂದು ಅಂಚ ಹೋಯ್ ನಮ್ಮ ಸೀದಾ ಇಲ್ಲಡೆ ಕಾರ್ಡೇ ಇಲ್ಲಡೆ ಹೋಗಿ ನಮ್ಮ ಕುಡ್ಲ ಡ್ರೋನ್ ಬುಡ್ದು ತೂಕ ಅವಂದ 4000 ಕೊರ್ದು ಜಂಬಾರ ಒಂದು ಅಂಚ ಒಂದು ಒಂದು ರಡ್ಡು ತೂಲ ಕುಲ್ಯ ರೈಟ್ ಬೈದು ನಾವು ಅಂದ ಎಂಜ 4000 ಪೋತಲ್ಲ ಅಂದ ಬರ್ಚಿ ಅಪ್ಪ ಅಕ್ಕಲ್ನ ಮೈಂಡ್ ತೂಲ ಡ್ರೆಸ್ ದೆಪ್ಪುನ ಅಕ್ಕಲ್ನ ಮೈಂಡ್ ಫುಲ್ ಡ್ರೆಸ್ ದೆಪ್ಪುನ ಇಟ್ಟೆಂಡು ಅಂಚ ಅದು ಅಂಚ ಅದು ನಮ್ಮ ಕಾವಂದವು ನಮ್ಮ ಸೀದಾ ಇಲ್ಲಡೆ ಪೋಪಿನೇ ಇಡ್ಡೆ ಅಂಚ ಮತ್ತೆ ನಮ್ಮ ಹೆಲಿಕಾಪ್ಟರ್ ಒಂಜಿ ಚೂರು ಮುಟ್ಟೋಡು ತೂಯ ಅವು ಒಂಜಿ ಖುಷಿ ಆತಿ ಅಪಗ ಸೀದಾ ಅಸಕನ ಅಲ್ಪ ಸಮ್ಮನ ಒಂಡದು ಅಡ್ಡಿ ಜೆಪ್ಪಗ ಟನ್ ಟನ್ ಏರೇ ಏತ್ ಬೀಸ ಪೋಡ ಮಕ್ಕಳೇ ಟೆನ್ಷನ್ ಇಜ್ಜಿ ಮೇಲಾನೆ ಬರ್ತೀನಿ ಓಂಡಿಯ ತೋಜಿ ಅಲೆ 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 ಪೋಂಡು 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 ಮೆಲ್ಲ ಮಾರ ಓ ಮೆಲ್ಲ ಮಾರ ಓ ಮೆಲ್ಲ ಓಯ್ನಿ ಬೇರೆ ಬೋಟಿಗೆಲ್ಲ ಮಾರೆ ಮಾತ್ರ ಆಗ ಒಂಜೇ ರೋಡ್ ಕೊಡ್ತೀರಿ ಯಾಕರ್ದಿಂಚ ಅವೇ ರೋಡ್ ಪೋಂದುಲ್ಲೆ ಈ ರೋಲ್ ಈ ರೋಲ್ ಈ ರೋಲ್ ಈ ರೋಲ್ ಈ ರೋಲ್ ಈ ರೋಲ್ ತೆತ್ತೊಂಡ ಈ ರೋಲ್ ತಿನ್ನಿಯಾರೆ ಆಸೆ ಪಾಡ್ಮಾ ತಿನ್ಪಣೆ ಈ ದೊಂಬು ಒಂದು ಬರಂತುಂಡು ಒಂಜಿ ನರಿಯ ಓವ ಒಂಜಿ ದ್ರಾಕ್ಷಿಗೆ ಇಂಚ ಲಾಗಿ ಲಾಗಿ ತಿನ್ನಂತುಂಡು ಉಂಡೆ ಪಮ್ಯತ್ತಿಗೆ ಉಂಡೆ ಉಂಡೆ ಪಮ್ಯತ್ತಿಗೆ ಇಂದ ದಿಶ ಇದ್ರಂದ ಸ್ವಾಮಿ ದೇವರ ಎಂಕ್ಲೆಗ್ ಕೊರ್ಜಂಡ ಅಂಚ ಇದು ಈತ ಮಾತ ಸಮ್ಮನ ತಿಂದಿರು ಮೊಗಲು ಆಂಡಾಲ ಮೊಗಲೆಗ್ ಕೊಡು ಹೋಗಾರ ನಮ್ಮ ಅಂಜ ಹೆಲಿಕಾಪ್ಟರ್ ಪೋಯಾರಾಯ್ತಿ ನಮ್ಮ ಎಂಚಲ ಅಂಡ್ರಿ ಹೆಲಿಕಾಪ್ಟರ್ ಒಂಜಿ ನಮ್ಮ ದೆತ್ತೋನ್ಗ ಹಾಯ್ ಲೆಕ್ಕನು ಒಂಜಿ ನನ್ನ ಬೇಗ ಉದ್ಯಾರ ಜಾತ್ರೆ ಎಲ್ಲ ಉಂಡು ಜಾತ್ರೆ ಜಾತ್ರೆ ದೆತ್ತೋನ್ಗ ಹೆಲಿಕಾಪ್ಟರ್ ಪೋಯಿಚಿಲ್ಲ ಮಾಲೇಜ್ ಮೊಕ್ಕಳಿಗೆ ಇರೋಲ್ ತಿನ್ಪುಣಲ್ಲ ಸೀರೆ ದೆಪ್ಪುಣಲ್ಲ ಅವೇ ಮಂಡೆಚ್ಚ ಆಲೋಡ್ತಿತ್ತುಲ ತಿನ್ಪುಣಿ ಅಬ್ಬೋ ಅಂಚ ಹೆಲಿಕಾಪ್ಟರ್ ವರ್ಕೌಟ್ ಆಯ್ಜಿ ಸೀದಾ ಬರ್ತಾನೆ ನಮ್ಮ 4000 ಒಂಜಿ ತರಿಕ್ ಚಿಕ್ಕವೇ ನುಣ್ಣೆ ಮಾರಿತ್ತಲ್ಲ ಎಂಚಿನ 10 ಜನ ಪೋಣ 40,000 ಆಯ್ಕೆ 100 ಜನ ಪೋಣ 4 ಲಕ್ಷ ಆಯ್ತಾ ಮೊಗಲನ ಇರೋಲ್ದ ಮರ ತಡಿಟೆ ಅಂತ ಮರ ಪೋದು ಕುಲೋಂದು ಬೂರ್ನ ಬೂರ್ನ ಅದೆತ್ತ ದಿನ ಕೆತ್ತದ ಕೊರ್ರೆ ಯಾರು ಬರ್ಪೇರು ಅಲ್ಲದೆ ನಿನ್ನ ಅಣ್ಣ ಲೆಕ್ಕ ಲಡಕ್ ಹೋಗ್ನೆ ಅವ್ರಿ ಐಟ್ಲಾ ಒಂಜಿ ಕುಂದು ಕುರೆ ಆರ್ನ ಟಿಶ್ಯೂ ಉಂಡು ಕೂಡ ನಿಕ್ಲ ಟಿಶ್ಯೂ ಮೀನು ಉಂಡಾ ಮೊಕ್ಲೆನ್ ಸೈಲೆಂಟ್ ಅಂಪೇರ್ ಒಂಜಿ ಒಪ್ಪನೆ ವೀಡಿಯೋ ತಿಂಚ ವಾತಾವರಣ ನನ್ನ ಮನಿ ಪಿಜರು ಮಲೆ ಎನ್ನ ಬೋಡಿದಿಗೆ ಡ್ರ್ಯಾಗನ್ ಫ್ರೂಟ್ ಬೋಡಿಗೆ ಕಾಮೆಂಟ್ ಬಾಕ್ಸ್ ಪಾಡ್ಲೆತ್ತ ಡ್ರ್ಯಾಗನ್ ಫ್ರೂಟ್ ಡ್ರ್ಯಾಗನ್ ಫ್ರೂಟ್ comments ಪಾಡ್ಲೆತ್ತ ತಿನ್ನು ಅಲ್ಲ ಅಲ್ಲ ಯಾನ್ ಅಂಚನೆ ಓಡಿ ರನ್ನಿಂಗ್ ಪೋನ ಡ್ರ್ಯಾಗನ್ ಅವಳು ಉಂಡ ತುಲಾ ಉಂಡ ಇಜ್ಜದ ಇಜ್ಜಿ ತುಲೆ ಇಜ್ಜಿ ಡ್ರ್ಯಾಗನ್ ಫ್ರೂಟ್ ಮೂಲ ಇಜ್ಜವು ಚೈನಾ ಡುಪ್ಪುನಿ ನೆಕ್ಸ್ಟ್ ಟೈಮ್ ದೆಪ್ಪುಗ ಎತ್ತುಕೊರ್ಕ ಇತ್ತನ ತೋಜಾಲೆ ನಿಕ್ಲೆ ಅಲ್ಲ ಆಲೆಗೆ ಗೊತ್ತುಂಡು ಕಮ್ಮಿ ಡ್ರ್ಯಾಗನ್ ಫ್ರೂಟ್ ಯಾನ್ ಜಪ್ಪೆ ಇರುಬಿಟ್ರಿ ಯಾನ್ ಜಪ್ಪೆ ಯಾವ ಬಸ್ ಸ್ಟಾಪ್ ಎನ್ ಎಸ್ ಬಸ್ ಉಂಡು ಬಿರಾಡ್ ವಾರ ಓ ಯಾನ್ ಜಪ್ಪೆ ಯಾನ್ ಬಸ್ ಸ್ಟಾಪ್ ಅಲ್ಲ ಮಂಜನಾಡಿ ಬಸ್ ಉಂಡು ಐಟ್ ಗೋಪ್ಯಾನ್ 51 ಮಾಟೆ ಅಲ್ಲಿ ಜತ್ತದು ಕಾಲ್ಪಾರ್ದು ಕೂಡ ಬಸ್ ಪೋಯ್ ಆಮೇಲೆ ಪೋತೊಲಿತು ಸಾರದು ಈ ಮೇಟ ಬೈ ದಾಯೆ ಎಂಜಿನ ರ್ಯಾಶ್ ಯಾನ್ ದಾಯೆ ಎಂಜಿನ ನನಗೆ ನಾನು ಕೇನ್ನ ಎಂಚನೆ ಪಲ್ನೆ ಯಾನ್ ಕೇನ್ನ ಎಂಚನೆ ಅಲ್ಲ ಎಂಚಿನ ಯಾನ್ ಅಂಚನೆಗೆ ಇಂಚಕ್ಕೆ ನೋಡಿ ದಾಯೆ ಎಂಜಿನ ಅಂಚ ಸೇಲ ಕಟ್ಟೊಂದು ಎಂತದ ಆಯ್ತಾ ಒಂದು ಪಿಜಿನ್ ಗೋಪಿನ ಎಂಜದೆ ಪನ್ ಅಲ್ಲ ಎಂಜ ನಿಕ್ಲೆಗೆ ನಿಕ್ಲೆಗೆ ಒಂಜಿ ಕಾವಲೆ ಬಚ್ಚಿಲದ ಎತ್ತುವರ್ಪ ಎಂತಿನೋ ಒಂದು ಲಿಫ್ಟಿಗೆ ಮುಗಿದಲ್ಲ ಯಾಕಡೆ ಅವ್ರು ಪಾಡೊಂತಾರ ಬರ್ರೆ ಅವು ಯಾವ ಆತ ಲಿಪ್ಸ್ಟಿಕ್ ಉಂಡೆ ಇಟ್ಟು ನಾನು ಓಡಿ ಲಿಪ್ಸ್ಟಿಕ್ ಅಲ್ಲ ನಿನ್ನ ಅಲ್ಪೊಂಡ ಡ್ರ್ಯಾಗನ್ ಫ್ರೂಟ್ ದಾದ ಡ್ರ್ಯಾಗನ್ ಫ್ರೂಟ್ ಉಂಟ ಮುಲ್ಲ ಮುಲ್ಲ ಲಾಕದ ಅನನಸ್ ಉಂಡತ ಅಂಚ ಇಪ್ಪುಂಡು ಉಲೈಡ್ ಇಲ್ಲೆಲ್ಲ ಕಿನ್ನೆ ಕಿನ್ನೆ ಚಾತ ಪುಡಿತ ಬೀಜ ಅಂಚ ಎಂಕ್ಲು ಇತ್ತ ಅಶೋಕನ ನಡೆ ಬರೋಂದಿಲ್ಲ ಪೋವೊಂದಿಲ್ಲ ಇತ್ತೆ ಚೂರು ಕತ್ತಲೆ ಅಂಡು ಚೂರು ಬೇತೆ ಮಾತ ಪ್ಲೇಸ್ ಪಯರಿತ್ತರು ಅಂಚ ಬೇತೆ ಮಾತ ಪ್ಲೇಸ್ ಮಾತ ಪಯರಿತ್ತನು ಅಂಚ ಪೋದು ಇತ್ತೆ ಅಶೋಕನ ಇಲ್ಲಡೆ ಎತ್ತೊಂದು ಬತ್ತಾನ ಅಶೋಕನ ಇಲ್ಲಡೆ ಪೋಯಿ ಅಡೆ ಪೋದು ರಡ್ಡು ಉಂಡುದು ಸೀದಾ ಪೋಪಿ ಅಸಕನ್ನೆ ಅಸಕನ್ನೆ ಪಾಪ ಡೋರುಡು ಉಂತದೆ ಕಾತೊಂದಿಲ್ಲ ಹಾ ಇಂದೆತ್ತೆ ಬೂರ್ದು ಅಲ್ಲ ಮೊದಲು ಅಸಗನ್ನ ಬೊಂಡ ಬೊಂಡ ಏ ಅಸಗನ್ನೆ ಕಾತದ ಬಾಕ್ಯ ಅಂದೆ ಮಾರೆ ಮಕ್ಕಳು ಸಾಮಾನೆಲ್ಲ ಇದನ್ನ ಮಾರೆ. ಹಾಯ್ ಗೀಚು, ಏನಮ್ಮ ಹೇಗಿದ್ಯಾ? ಒಂದು ನೀರು ಕೊಡ್ಲಿಕ್ಕಿಲ್ಲ ಮಾರೈತಿ. ಹಾಯ್ ಮುಂದೆ ಲೈಟ್ ಇಜ್ಜಾ? ಹಾಯ್ ಹಾ ನಮಸ್ಕಾರ. ಮೇರೆ ತಿಗೆ ಇರೋಲ್ಲ ಇರತ್ತ ತಿಗೆ ಅಶೋಕನ ಇಲ್ಲಿ ಗೀಚು ಇಲ್ಲ ಅಶೋಕನ ಮಗಲ್ಲ ಗೀಚು ಗೀಚು ಹಾಯ್ ಬನ್ ಹಾಯ್ ಸಂದಿಯರು ಕುಟಂಜಿ ಅಂಚ ಇಲ್ಲಡೆ ಬರ ಬತ್ತ ಅಶೋಕನ ಪಿಕ್ಚರ್ ಒಂದುಂಡು ಅಶೋಕನ ಮದ್ಮಯರು ಬತ್ತೀರು ಮದ್ಮ ಮದ್ಮಯನ ಅಮ್ಮ ಒಲೆ ಹತ್ತೀರು ಬಲೆ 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 ಪುಷ್ಪ ರೀ ಪರಿಚಯ ದನೆ ತಗ್ಗೆದಲೆ ಸರ್ ತಗ್ಗೆದಲೆ ಬರುಡಿತ್ತು ಅದು ಅಂಚ ಮಾತ ಹೆಜ್ಜೆಂಕಲ್ಲ ಗೊಂಡ ಹೊಟ್ಟೆ ಅಂತ ಕೊರ್ರಲ್ಲಿ ರಾಮ ಬೇತೇವು ಬಂಜು ಜಾಗೆ ಬಡ ಬೊಂಡ ಸ್ಟೈಲ್ ಲಿಪ್ಸ್ಟಿಕ್ ಬಾಂಡ್ ಬೊಂಡ ಏ ಗೀಚಮ್ಮ ಮುಗೀಜ ಊರ್ದಾನ ಬಂಡೆದಲ್ಲ ಬಂಡ ಜಾಸ್ತಿ ಕೊಂಡು ಮನಸ್ಸು ಕಮ್ಮಿ ಹೋಗುದಂತ ಗೀತಮ್ಮ ಏನಮ್ಮ ಎಂಕೊಂಡಿ ಬಂಡ ಪರ್ನಾತೆ ಪರ್ನಾತೆ ಪರ್ಯ ಮೂಲಂಜಿ ಮೂಲಂಜಿ ಜೋಡಿಲ್ಲ ಮೂಲಂಜಿ ಜೋಡಿಲ್ಲ ಆಯ್ತಂದು ಬೇಡ ಬಾವೆ ಅಲ್ಲೇ ಅಲ್ಲೇ ಒಡೆತ್ತಾರ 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 ಅಂತ ನನ್ನ ಓಲಣ್ಣ ಪೆರಡೆ ನಾಡು ಒಡೆಪಾಯರ ಅದೇ ಅಸಗಣ್ಣ ಓಲಣ್ಣ ಪೆರಡೆ ನಾಡು ಒಡೆಪಾಯರ ರಮೇಶನ 100 ಖಾಲಿ ಪಮ್ಯತ್ತಿಗೆ ಮಾತ್ರ ನೀರೇ ಬಾರ್ದಿನಿ ಆರೋ ಸುರುಗೆ ಸುರು ಎಂಕ ಬಾಡ್ಲಿ ಅಸಕನ ಲೆಕ್ಕಾಡು ಸಮ್ಮಾನೆ ನೀ ಬಂಗ ಒಂದು ಕೋಡೆ ಎಂಕ್ಲು ಇಲ್ಲಾಡ ದಾದನ ಒಂಜಿ ಸೇಮೆ ದಡ್ಡೆ ಮಲ್ತೀನಿ ಐಡ್ದಕ್ಕಿತ್ತ ಮೂಜಿ ದಿಕ್ಕಿಲ್ಲ ಸೇಮೆ ದಡ್ಡೆ ಸೇಮೆ ದಡ್ಡೆದ ಪ್ಲಾನ್ ಕೊರ್ನ ಜನ ನಿಮ್ಮಲು ತಿನ್ನು ತಿನ್ನು ಬರೆತ್ತ ತಿನ್ನು ಹಿರೆ ಖಾಲಿ ಬೊರ್ಚು ಬೊರ್ಚು ಬಂಡದು ಈತ ತಿಂತೀರ ಮಾರೆ ಬೊರ್ಚು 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 ಬಂಡದು ಗೋಬಿ ವಾಡ್ಯಾರ ಆರೆಗ್ ಬಲೆ ಬಾರಿ ಲೈಕ್ ಗೋಬಿ ಗೋಬಿ ಒಂದು ಇಷ್ಟ ಎಂಕೊರ್ಚಿ ಎಂಕೊರ್ಚಿ ಹಂಗ ಗೋಬಿ ಬಂಡ ಆಪುನೆಜ್ಜಿ ಎಂಕ ಆಪಿನೆಜ್ಜಿ ಯಾ ಮುಡ್ಪೆ ಮುಡ್ಪೆ ಆತಿ ಯಾ ಮುಡ್ಪೆ ಯಾ ಬೊರ್ಚಿ ಅಂಗಡಿ ಹೋಗಿ ತಿನ್ಪುನೆಜ್ಜಿ ಸೀರ ತುಲೆ ಬಾರಿ ಸೋಕಾತು ನೀಟೆ ಬಂದಿನ ವೈಟ್ ಬಂದೆ ತುಪ್ಪ ತುಪ್ಪ ಖಾಲಿ ತುಪ್ಪ ಏನ ಕ್ಯಾಟ್ರಿಂಗ್ ಏರ್ನ ಬಾರಿ ಲಾಯ್ಕ ಆತನ ಬಾರಿ ಲಾಯ್ಕದ ಒಣಸು ಅಬ್ಬಾ ಪೊಪ್ಪಡ ಕೂಡ ಇದು ಎಂಚಿನ ವೆಜ್ ದಾಗಲ್ನ ಹೊರಗೋಣ ತೂರ್ಪಣಿ ಜನ ಬೋರ್ಚೆ ಬೋರ್ಚೆ ಪೊಕ್ಕಡೆ ವೇಸ್ಟ್ ಅನ್ಕೋಚದ ಹಾ ಎಲ್ಲ ನೋಡಿ ಮಾಮೂಲಿ ನೀರು ಅಂಚ ವನಸು ಮಾತ ಅದು ಎಂಕ್ಲ ಸೀದಾ ಇಲ್ಲಡೆ ಬತ್ತ ಅಂಚಂಡ ಈ ವಿಡಿಯೋನು ಇಡೀ ಎಂಡ್ ಮಂತ್ ಒಂದಲ್ಲೇ ನೆಕ್ಸ್ಟ್ ವಿಡಿಯೋ ನಮ್ಮ ತಿಗಗ ಆತನೆಟ್ಟ take care, bye bye, see you.